ಜಾಗೃತಿ ಭಂಡಾರ ಜತ್ತದು ಇನಿ ಆ ಚವಾಡಿ ಆ ಚಾವಾಡಿದ ಜಾಲಗ ಕೊಣಪು ಅವಳು ಬಂಡ ಕಲ್ಲುಟ್ಟಿ ಅಂಚನೆ ಪಂಜುರ್ಲಿ ಅಕ್ಲ ನರ್ತನ ಸೇವೆ ಅಂಡ ಐದು ಬೊಕ್ಕ ಇತ್ತೆ ಗುಳಿಗಾನು ದೇವ ಗುಳಿಗಾನು ಮುಲ್ತು ಅಡಿಕು ಎಂಕಲ ತಾರಾಯಡ ಆವಾರಣ ಮಂತದು ಕುಣಪುಣಿ ಪಂಡದು ನಿಕ್ಷಯ ಮಂತದು ಅಪಂಡ ಶೋಮನಾಥನ ದುಂಬದೀದು ಅಂಚನೆ ಅರಸು ಕುರಿಯಾಡ್ದಾರೇನು ದುಂಬದೀದು ಅಂಚನೆ ನಾಗಬೆಮ್ಮೆರೇನು ನಾಗಾಣ ದುಂಬದೀದು ಅಂಚನೆ ಕರೆಟ್ ಬಬ್ಬುನು ದುಂಬದೀದು ಅಂಚನೆ ಎಂಕಲು ಇನಿ ಲೆತ್ತೊನ್ ಲೆತ್ತಿನ ಅಡೆಗ್ ಈ ಅಡೆಗ್ ಪತಿಪೂರ್ಣ ಕಲೆ ಅದು ಈ ಜಾಗೃತಿ ಅಡೆಗ್ ತಾರಾಯಡ ಈ ಅಡೆಗೆ ಬರಡು ಬತ್ತದವಳು ನರ್ತನ ಸೇವೆ ಮಂತದು ಮನ್ಪೋಡು ಪಂಡದ ವಿಷಯ ಮಂತದ ಇನಿ ಜತ್ತನ ಭಂಡಾರ ಜತ್ತನ ಕಲೆಗೆ ಇಶತ್ತನ ಗರುಡ ಬೈಗ ಅಮೃತನ ಕೈಗೂಡಾದ ದಾಲಾವಂಜಿ ತೊಂದರೆ ಜನ ಪೊರ್ಲೋಡೆ ಈ ಭಂಡಾರ ಜತ್ತನ ಪೊರ್ತು ಗೋದೋಲಿ ಪೊರ್ತೋಡು ದಾಲಾವಂಜಿ ತೊಂದರೆ ಜನ ಈ ಪೊರ್ಲೋಡೆ ಎಂಕ್ಲೆಗ್ ಬರೋಡು ಪಂಡದು ಕೇನು ಏರು ಹಾಂ ಏರು ಗುಳಿಗ ಸ್ವಾಮಿ. ಏರು ತ್ರಿಶೂಲ ಹತ್ತನ. ತ್ರಿಶೂಲ ಹಾಂ ಆಟೋ. ಪಡಿಯಾರು ಪಡಿಯಾರು ಪಡಿಯಾರು. ಕೂಡಿರಾಜ ನಮ್ಮೊಂದು ಬತ್ತಿನ ಸಂಸಾರ ಸರವಿಲ್ಲ ದೈವರಾಜ ಸ್ವಾಮಿ ರಾವ ಗುಳಿಗನೆ ಹೋಗು ಅಡೇರಿ ಬತ್ತನೆ ಅಡೇರಿ ಬತ್ತನೆ ಅಡೇರಿ ಬತ್ತನೆ. ಎನ್ನ ಬಲಿ ಎನ್ನ ಬಲಿ ಎನ್ನ ಬಲಿ. ಎನ್ನ ಬಲ ಬತ್ತನೆ ಎನ್ನ ಬಲ ಬತ್ತನೆ ಕೂಡಿರಾಜ ನಮ್ಮೊಂದು ಬತ್ತಿನ ಸಂಸಾರ ಸರವಿಲ್ಲ ಮಿತ್ತು ಸ್ವಾಮಿನ ದಯ ಆಧಾರವಿದ್ದು ಅಂಚೆನೆ ಕೂಡಿರಾಜ ನಮ್ಮೊಂದು ಬತ್ತಿನ ಸಂಸಾರ ಸರ್ವ ದೈವರಾಜ ಗುಳಿಗನೆ ಹೋಗು ಎನ್ನ ಬಲ ಬತ್ತನೆ. ಸ್ವಾಮಿ ದೇವರಾಜ ಗುಳಿಗ ನಾರಾಯಣ ದೇವಿರ್ನ ಬಂಟ ಕಾಲಾದಿ ಪೂಡು ವರ್ಷಾದಿ ಬತ್ತಂದು ವರ್ಷಾದಿ ಬಣ್ಣಗ ಕಾಲಾದಿದ ಕಟ್ಟು ವರ್ಷಾದಿದ ಮೆಚ್ಚಿದು ದಾದನ ಎಂಕುಲೊಂಜಿ ಕುಟುಂಬದೊಂಜಿ ಅಧಿಕಾರಡು ಮೇರು ಬತ್ತನ ಮಾಮಲ್ಲೊಂಜಿ ಅಬ್ಬಾರ ಪುರುಷೇ ದೇವರಾಜ ಗುಲಿಗೆ ನಾರಾಯಣ ದೇವಿರ್ನ ಬಂಟನ ಕಾಲಾದಿದ ಕಟ್ಟು ವರ್ಷಾದಿದ ಮೆಚ್ಚು ಒರುವಾರ ಬಾಲ್ಯ ರೂಪುಡು ಬೊಲ್ಲಿಡು ಬೊಲ್ಪು ಬಂಗಾರುಡು ಸಿಂಗಾರಜ್ಜಿಂದಲ ಸಿರಿ ಸಿಂಗಾರ ಮನ್ಪುಡು ಒಂಜಿಗಿಂಡೆ ಪೇರು ಕೊರುಡು ರಕ್ತದಾವರೈ ಮನ್ನಡು ಕೊರುಡು ಪನ್ಪಿನ ಸದುದ್ದೇಶ ಒಂದು ದಾದನ ಕುಂದಾರ ಕುಟುಂಬದ ಇನಿತ ದಿನಡು ದಿನಮಾನ ಮನ್ಪಾದ ನಿನ್ನ ನಟ್ಟದ ಮನೆಯಲ್ಲಿ ಪುಡಾದ ಮೂಜಿ ತಕ್ಕನ ಔಷಧನ್ನೇ ಕೊರ್ದು ಜಲಸುತ್ತ ಮನ್ಪಾದ ಈ ಪೊರ್ತುರು ನಿನ್ನ ಇಲ್ಲು ಜಾಗಡ ಅಪ್ಪೆ ಜೋಕುರು ಮಿಗಿಪಲೆ ತಮ್ಮಲರ್ವತ್ತೆಪುರ ಏಕರಾಶಿದ ಕುಟುಂಬಲು ಏಕರಾಶಿಯ ಒಂದು ಗಿಂಡೆದ ನೀರಲ ಪುಂಡಿದ ಬುರ್ಪಲ ಪತ್ತು ನಿನ್ನ ಮುಕ್ಕಾಲು ಮೂಜಿಗಳಿಗೆ ಈ ಮನ್ನಡು ಗೋರರುಪ್ಪುಡು ಉಂಡು ಮನ್ಪಂಜಿನ ಪೊರ್ತು ಮಾಗ ಅಪಗ ಮುಕ್ಕಾಲು ಮೂಜಿಗಳಿಗೆ ಉಣ್ಣು ಮನ್ಮಂಜಿನ ಪೊರ್ತುರು ಸೂರ್ಯ ಉದಯಾಯನಂಚಿನ ಪೊರ್ತು ಚಂದ್ರೆ ಕಲದಂಗುನಂಚಿನ ಪೊರ್ತು ಕಾಡು ಕತ್ತಲ ನಾಡು ಬೊಲ್ಪಾಯನಂಚಿನ ಪೊರ್ತು ಅಂಚಿತ್ತಿನ ಪೊರ್ತು ಕಡೇ ಓಟ ಕಡೇ ನೋಟ ಕಡೇ ದಂಡಿಗೆ ಬುಗ್ಗೆಲ್ಗುರದ್ ಮತ್ತನ ಶಕ್ತಿ ರಾವಾಂಕಾರದ ಶಕ್ತಿ ಗಲಿಗೆ ತತ್ತಂಡ ಗುಲಿಗೆ ಬುಡೇ ಬೊನ್ನ ನಿನ್ನ ಮುಕ್ಕಾಲು ಮೂಜಿಗಳಿಗೆ ಕುಂದಾರ ಕುಟುಂಬದ ಮನ್ನಡು ಉಂಡು ಮಣ್ಣಂಚಿನ ಪೊರ್ತು ಅಪಗ ಮುಕ್ಕಾಲು ಮೂಜಿಗಳಿಗೆ ಉಣ್ಣು ಮಣ್ಣಂಜ ಪೊರ್ತು ನಿನ್ನ ಜಪಡಾಯನಂಚಿನ ಬಾಲಭಂಡಾರ ಕೊರ್ಪಾಯಿನ ಬಡೇರಿ ಕೊರ್ಪಾಯಿ ಎಣ್ಣೆ ಮೀಪಾಯ್ ಜಲದ ಪನ್ಪಾಯ್ ಬೀರ ಕೋಪಾಯ್ ಗಗ್ಗರ ಏರಾಯ್ ಚಪ್ಪರ ಪಾಡಿ ಪನಿಯರ ವೈತಿವೋಮ ಬರೈ ಮಂಡಲ ಪೊತ್ತಾಯ್ ನಂದರ ಅನೇಕ ದರದ ಹೆಚ್ಚು ಕಮ್ಮಿ ಗೊತ್ತು ಕೊರತೆ ಏರು ಪೇರು ವಿಷಾಮೃತ ಪಿತ್ತಿನ ಮಿತ್ತು ಸ್ವಾಮಿನ ತುಲತಿತ್ತು ಭೂಮಿ ತಾಂಚಲ ಗ್ರಾಮಣ ಗ್ರಾಮ ದೇವನ ಪಾದ ಪತ್ರ ಗ್ರಾಮಣ ಗ್ರಾಮ ದೇವಿಲ ಕರ್ಸಾಲದ ಪುರ್ಪಕ ತರೆ ತಕ್ಕಲ ನಮ್ಮಿಂಚುಂಜು ಬಡ ಸಂಸಾರದ ಭಕ್ತಿ ತಂದುಲ ಯಾನ್ ಬಣ್ಣ ಪಾರೆತ್ತನ ಪೂರ್ವ ಯಾಕೆ ಬಣ್ಣಿ ಪಾರಿ ಮತ್ತಲ್ಲ ಮಿತ್ತ ಮೇಲ ಕತ್ತಲ ಕಾನ ಭೀಮರಾಯ ಬಣ್ಣ ಪಾರಿ ಮತ್ತಲ್ಲ ಗಣಪತಿ ಭಟ್ವನ್ನ ಪಾರಿ ಮತ್ತಲ್ಲ ಎಲ್ಲಪ್ಪ ಗೌಡೆ ಮಲ್ಲಪ್ಪ ಗೌಡನ ಪಾರಿ ಮತ್ತಲ್ಲ ಕೊಲ್ಲೂರು ಮುಖಾಮಿಕೆನ ಒಡವಾಡಿಗೆ ಮಂತಲ್ಲ ಮಾರಗಟ್ಟೆ ಮಾದೇವಿ ನಂದ ಮಂತಲ್ಲ ಸಸವಿತ್ತಲ ಭಗವತಿ ಅಮ್ಮನ ಧರ್ಮನ ಒತ್ತಲ್ಲ ಬೋಲೂರಮ್ಮ ಕುದುರೊಳ್ಳೆ ಮಾಲಕ್ಕೆ ನಾಗಬ್ರಹ್ಮನ ಧರ್ಮ ಮತ್ತೊಂದು ನಮ್ಮಿ ಸಂಸಾರ ಕರ್ತವ್ಯ ಭಾರತ ಆಕಾಶ ಬುಡ್ಲ ಭೂಮಿಗಾಲ ಭೂಮಿ ಬುಡ್ಲ ಪಡೆಗಲ್ಲಾಲ ಪಡೆಗಲ್ಲ ಬುಡ್ಲ ಪತ್ತೆರ್ನ ಮದಿ ಪುಡಾದ ಮತಿ ಗಂಧ ಪಾಡಾದ ಮಾಯ ಕಾಪಾದ ಭಕ್ತರು ಮತ್ತೊಂದು ಗಂಧ ಸದಾ ಸಮಯ ಮಾಯ ದೈವರಾಜಗಳಿಗೆ ಕಾತರಕ್ಷಣೆ ಮುಂಡವರ್ಪಾದ ಗಂಧ ಪಾಡಾದ ಕಾಪಾವುದು ಗೋಪಿನ ತಾದಿದ್ದು ಕುಳ್ಳುನ ಸ್ಥಾನಮಾನ ಮುಟ್ಟುಕು ಮಾಯ ದೈವರಾಜಗಳು ಮಾಯದ ಗಾಳಿಗೆ ಬೀಜಾದ ಕಾತರಕ್ಷಣೆ ಆವರ್ತಕ್ಕಂದಿನ ಕಾರ್ಯವಾಗಲು ದೈವರಾಜಗಳಿಗೆ ಮಲಪಾದ ಸಂಸಾರ ಅವಗಾನಗಿ ಮೂರ್ತಗಳಿಗೆ ದೈವರಾಜಗುಳಿಗ ಈ ಮುಟ್ಟವು ಕಾತೊಂದು ಬತ್ತ ಅವಗಾನಗ ನನಗೂ ವಿಚಾರ ನಡಕುವ ಬತ್ತಿನ ವಿಚಾರ ಅವಗಾನಗಿ ಮೂರ್ತಗಳಿಗಿಡು ಈಗಲು ಉಡೆಗೆ ಹೋಗ್ಕೊಂಡ ಬರ್ಕೊಂಡ ನಿಖಿಲ ನಿರ್ಪಾಂಡ ಇನಜ್ಜಿ ಅವಗಾನಗಿ ಅಕಲಿಗೆ ದುಂಗುಡೆ ಮಾತ್ರ ಕಣ್ಣು ಬಿಡೋಡೆ ಕಣ್ಣುಜ್ಜಿ ಅವಗಾನಗಿ ಏರು ದುಷ್ಮನರು ಮೂಡಿದರ ಅಕಲಿಗೆ ಅವಗಾನಗ ವಿರೂಪಗಾರೆ ಆದ ಅವಗಾನಗಿ ಮೂರ್ತಗಳಿಗಿಡು ಅಲೆಟ್ಟು ಉಂಪಾದ ಬೇರೆ ಕೈದ ಕಾದು ಭಕ್ತಿದ ಸಂಸಾರವು ಚಾವಡ ವಾಮಡು ತೀರ್ಮಾನ ಭಕ್ತಿನ ಪತ್ತು ಚಿತ್ರಗಂಧ ಮುಂಡ ಉರ್ಪಾದ ಗಂಧ ಬಾಳದ ಮಾಯ ಸದಾ ಅವರು ನಂಬಿದ ಕತ್ತವರ ಅಪಗಾನಗಿ ಮುಹೂರ್ತ ಗಳಿಗೇಡು ಹಲವಾರು ಘಟನೆಗಳು ಕೂಡ ಆದುಕೊಂಡು ಅಪಗಾನಗಿ ಮುಹೂರ್ತ ಗಳಿಗೇಡು ಏರ ಕೈ ಬುಂಡಲ ಇಂಗಲ ಸರ್ವಶಕ್ತಿರು ಕೈ ಬುಡಯ ಬಂದಿನ ಆತ್ಮದ ಭಕ್ತಿ ಶರಣು ಬಂಡಕ್ಲಿಗೆ ಮರಣ ಒಂದರೆ ಬರ್ತಿನ ಮಾಯ ಖಂಡಿತವಾದದ್ದು ಭಕ್ತಿಡ ಪತ್ತುಂಚಿತ ಗಂಧ ಪೋಪಿನಲ್ಪ ಕಾದಿ ಬಂದ ಗುರುನಂತ ಸ್ನಾನ ಮಾಡ ಮರುಣವರ್ಪಾದ ಮಾಯ ಮಾಯ ಸದಾ ಸಮಯ ಭಕ್ತಿಡ ಪತ್ತುಂಚಿತ ಗಂಧ ಸದಾ ಸಮಯ ಗೋಪಿನ ತಾದಿದ್ದು ಕುಲ್ಲುನ ಸ್ಥಾನಮಾನ ಮುಟ್ಟುಗು ಧರ್ಮದ ಮುಟ್ಟುಗುಂತಾದ ಪುಣ್ಯದ ತೀರ್ಥ ಅಪಗಾನಗಿ ಮೂರ್ತ ಏಳು ಅಪಗಾನಗಿ ಏರು ದುಷ್ಮನಿರು ನೀರು ರಸ್ತನಲ್ಲ ದೈವರು ಸತ್ಯಲು ಕೈಗುಡ ಆತ್ಮದ ಭಕ್ತಿ ಮಾಯಕ ಬೆಲಿದಾರೆ ಆತ್ಮದ ಶರಣು ವನ್ಯಗ್ಲಿ ವರ್ಣ ಒಂದ್ರೆ ಮಾಯಕ ಪಾರು.